ನಮಸ್ಕಾರ ಮಾತೆರೆಗ್ಲ ಹ್ಯಾಪಿ ದೀಪಾವಳಿ ಎಂಕಲ್ನ ಈ ಸಲ ಅಂತ ಇಲ್ಲಡ ಕಮ್ಮಿ ಇತ್ತಂಡ ಸೆಲೆಬ್ರೇಷನ್ ಅಂಡ ಇನಿ ಪಿದೈ ಉಂಡು ಸೆಲೆಬ್ರೇಷನ್ ಪಂಡ ದೀಪಾವಳಿದ ಲೆಕ್ಕಡ ಡಿನ್ನರ್ ಪೋಪಿನ ಪ್ಲಾನ್ ಮಲ್ದ ಪೂರ ಫ್ರೆಂಡ್ಸ್ ಒಟ್ಟಾದ ಅಂಚ ಪಿದಡ್ನಿ ಸಾಯಿರ್ನ ಡ್ರೆಸ್ ತೋಜಲೆ ಶೋಕುಂಡತೆ ಸಾಯಿನ ಡ್ರೆಸ್ಲ ಶೋಕುಂಡು ಇನಿ in the first once Sai stand, total. Sai stand. No. Sai dance. ಒಂಜಿ ಸ್ವಿಂಗ್ ಉಂಡ ಇಟ್ಟು ಪೂರೇರ್ನಲ್ಲ ಫೋಟೋ ಶೂಟ್ ಆಗುಂಡು ಹೆಂಗಲ್ಲ ನೀ ಅಕ್ಕ ಒಳ್ಳೆ ಗಮ್ಮತ್ತೆ ದಿವಾಳಿ ನೀಯಾಗ ಗಮ್ಮತ್ತ ಅಂಡೆ ತಿಂದರೆ ಅಂದೆ ದಿವಾಳಿ ಪಾರ್ಟಿದ ಫೋಟೋ ಶೂಟ್ ಪೂರ ಆಗುಂಡು ಪೂರೇರ್ನಲ್ಲ ಅಲ್ಪ ಅಲ್ಪ ಗಮ್ಮತ್ತ ಅಂಡತೆ ಎಂಕಲ್ ತಿಂದಿನಿ ಕಮ್ಮಿ ಫೋಟೋಸ್ ವಿಡಿಯೋಸ್ ಗೆತ್ತಿನ ಜಾಸ್ತಿ ಅತ್ತೆ ಗಮ್ಮತ್ತ ಪ್ರವೀಣ್ ಅನ್ನೆ ತೂಯಿಲಾಕಿದ್ದೇರು ಜೋರುಲ್ಲೇರ దాదాన పనంతారు పల్లె మీరు కెమెరా ఉన్నాక దాలా వన్ పూజేరు ಇರ್ನ ಬೊಡೆದಿಪು ಎಕ್ಕಡ ದಿಂಚೆ ನಾಡೊಂದುಲ್ಲೇದಿರೆ ನೀ ರೋಡೆ ಮಿಸ್ ಆತೀನಿ ಸುಪ್ರಿಯಾ ಸುಪ್ಪಿ ಈ ನಾಡ್ದು ಜನ ಫೋಟೋಗೂ ನಾಡ್ನಿ ಇರೇಗದಲ್ಲ ಮೋಕೆಗ್ ನಾಡ್ನತ್ತ ಕಳ್ಳ ಅರೆ ಕೋಪ ಬೈದನ್ಗೆ ನನ್ನ ಮಗ ಕೋಪ ಬೈದೆ ನೀರ್ ಮಗ ಪಾರ್ಟಿ ಪೂರ ಅದ ಇಲ್ಲಾಗ ಬತ್ತ ಮಸ್ತ್ ಗಮ್ಮತ್ ಅಂಡ ಅಂಚನೆ ನೀನು ಬ್ಲೂ ಕಲರ್ ಸಾರಿ ಪಡೆದಿತ್ತೆ ಮಸ್ತ್ ಶೋಕೊಂಡು ಸಾಫ್ಟ್ ಅದ ಇಂದು ಸಾರಿ ಮಮ್ಮಿ 20 years ಇರ್ದು ತುಂಬ ಮೂಲೆಗೆ ತೊಂದಿನಿ ಆ ಊರುಡಿತ್ತಂಡ ಸ್ಟಿಚ್ ಮಲ್ಪದಿಜ್ಜಂಡ ಬ್ಲೌಸ್ ಅಂಚೆನೆ ಇತ್ತಂಡ ಅಂಚೆ ಎಂಕ್ ಇಷ್ಟ ಅದ ಯಾನ್ ಈ ಸಲ ಊರಿಗೆ ಪೋಯಿನಲ್ಲ 19 ಇತ್ತೆ ಅಂಚನೆ ಎಂಕಲೆಲ್ಲ ಊರಿಗೆ ಪೋಂದುಲ್ಲ ನಾನು ಊಡ್ದ ವೀಡಿಯೋಸ್ ಗೊತ್ತು ಜೇತಾಪುಂಡು ದೆಪ್ಪೆರೆ ಅಂದ ಅಂಚೆ ಎಂಕಲೆಲ್ಲ ಊರಿಗೆ ಪೋಂದುಲ್ಲ ನಾನು ಚೆಪ್ಪುನು ಲೇಟ್ ಅಂಡ ತಿಕ್ಕಗ ಬಾಯ್ ಬಾಯ್ ಸಾಯ್ ಬಾಯ್ ಪನ್ಪರೆ
ಏನು ಸಾಯಿ ಇಡೀ ಒಯ್ತು ಪಾರ್ದೇರು ಟಾಯ್ನ ನಮಸ್ಕಾರ ಮಾತಾಡಗ್ಲ ಎಂಕಲ ದೂರ ಪೋಂದುಲ್ಲ ಸಾಯಿ ದೂರ ಪೋಪಿನ್ ದೂರ ಎಂಕಲ ಊರು ಪೋಂದುಲ್ಲ ಅಂಚ ಪೂರ ರೆಡಿ ಆದ ಕುಲ್ದ ಆಲ್ರೆಡಿ ಹೊರತ ಲಗೇಜ್ನ ಸಾಗರ ತೀರ್ಥಪಾತನ್ ಪೋಯ್ರ ಅಣ್ಣ ಬುಕ್ಕ ಸಾಗರ ಅಂಚ ಅಮ್ಮನಕ್ಲ ಕುಲೊಂದೇರ ಎಂಕಲೊಂಜಿ ಪೇಷಂಟ್ ಉಳ್ಳೇರ ಹಿಂದೆ ಸಾಯಿ ಜೈದಿಲ್ಲ ಇಜ್ಜೆ ಏರ್ ಏನ ಫ್ಲೈಟ್ ಇಡ್ ಪೋಪಿನಿಂದ ಓಲ್ ಜೆಪ್ಪೋರೇರ ఆయన ఫ్లైట్ బెడ్రూమ్ ఉండుಗೆ ಆಯ್ ಜೆಪ್ಪಗೆ ಅಂಚೆಂಕಲ್ ಬೇಗನೆ ಪಿದಾಡೊಂದುಲ್ಲ ಒಂತದ ಆಯ್ಪಂಡ ನಮಕ್ ಒಂಚೂರು ದೂರ ಆಪುಂಡು ಅಂಚೆನೆ ಬುಕ್ಕ ಟ್ರಾಫಿಕ್ ಉಪ್ಪುಂಡು ಈ ಟೈಮ್ಡ್ ಅಂಚ ಲೇಟ್ ನೈಟ್ ಫ್ಲೈಟ್ ಎಲ್ಲ ಕಾಂಡೆ ಊರುಡುಪ್ಪುವ ಅಮ್ಮ ಎಕ್ಸೈಟೆಡ್ ಊರು ಪೋಯ್ರ ಹಾ ಈರ್ ಅಮ್ಮ ಆರ್ ಪೇಷಂಟ್ ಆತಿರ ಮಸ್ತ್ ಹುಷಾರಿಜ್ಜಂಡಾರೆ ಒಂಜಿ ವಾರ ದಿಂಚ ಅಂಚ ಅಂಚ ಊರುದ ಗಾಳಿ ತಾಗನಾಗ ಸಮಾಪುಂಡ ಆಮ ಊರ್ದ ಗಾಳಿ ತಾಗನಾಗ ಅಂಚನೆ ಎಂಕಲ್ ಈ ಸಲ ಒಂಜಿ ಸ್ಪೆಷಲ್ ಒಕೇಶನ್ ಪೋಂದಿಲ್ಲ ಪೂರ ಆಯ್ ಬೊಕ್ಕ ಪನ್ಪೆ ದಾದ ಅಂದ ಅಂಚ ಎಂಗ್ಲ ಸಾಗರಗ ಲಗೇಜ್ ಪೂರ ತಿರ್ತದೆ ಸಾಕಂಡು ಅಂಚ ಏರ್ಪೋರ್ಟ್ ಪೋಯಿ ಏರ್ಪೋರ್ಟ್ ಟಿಕ್ಕ ಗೊತ್ತುಜಿ ಗುರುವಣ್ಣನಕ್ಲ ಬರ್ಪೆ ಪಂತೇರ ತೂವಡ್ ಹಾಂ ಸಾಯಿನ ಬ್ಯಾಗ್ ಪೂರ ರೆಡಿ ಆತುಂಡು ಇರ್ನ ಬ್ಯಾಗ್ ಯಾವ ಓಕೆ ಇರ್ನ ದಯಪಂಡ ಈ ಸಲ ಸಾಯಿಗೆ ಒಂದು ಅರ್ಥ ಹಾಪುಂಡು ಲಾಸ್ಟ್ ಇಯರ್ ಪೂರ ಆತ ಗೊತ್ತಾ ಒಂದಿಜ್ಜಾಂಡ್ಯಾಗ ಒಂದು ಬ್ಯಾಗ್ ಮಾತ್ರ ಕ್ಯೂಟ್ ಉಂಡು ಎಂಕಲ್ನ ಚೆಕ್ ಇನ್ ಪೂರ ಉಂಡು ಲಗೇಜ್ ಪೂರ ಓಕೆ ಇತ್ತಂಡು ಅನ್ಸುತ್ತೆ ಇಮಿಗ್ರೇಷನ್ ದಡೆ ಪೋಂದಿಲ್ಲ ಅಬ್ಬ ಇಂದು ಕಿರ್ಕಿರಿ ಅಮ್ಮ ಇಂಕ ಬ್ಯಾಗ್ ಪಡ್ನ ಇಂಕ ಏರ್ಪೋರ್ಟ್ ಬೊಕ್ಕ ಫ್ಲೈಟ್ ಪಂಡ ಆಲ್ರೆಡಿ ಅಲರ್ಜಿ ಇಂದ ಪಿರ ಇಮಿಗ್ರೇಷನ್ ಅವು ಲಗೇಜ್ಗೆ ಎತ್ತ ಪಾಡ್ನ ಹಾಂ ಪುಲ್ಲಿನ ಶಾಪಿಂಗ್ ಶುರು ಅಂಡ್ ಫಸ್ಟ್ ಟೈಮ್ ಪಿಂಕ್ ಲೇಸ್ ಟೂಪಿನ್ ಗೆತನ್ನ ಡಿರೇಗ ಏನ ಬೋರ್ಡ್ ಚಿಕನ್ ಮಸಾಲಾಗೆ ಇರ್ನ ದಾದಿನ ಕಿಚನ್ ಹತ್ತಿದ್ದು ಚಿಕನ್ ಮಸಾಲಾಗೆ ಪಿಜ್ಜಾ ಅಲ್ಲೇ ಉಂಡತೆ ಮಿತ್ತ ಉಂಡು ಸಾಯಿಗೆ ಪಿಜ್ಜಾ ಬೋರ್ಡಿಗೆ ಪಿಜ್ಜಾ ಆರ್ಡರ್ ಉಂಟು ಏನಿಂದು ಹಾಂ ಬೆಚ್ಚ ಉಂಡು ಹಾಂ ಟೇಕ್ ಚೀಸ್ ಹೌದಾ ದಕ್ಕಿನ ಸಾಯಿ ಪೇಟು ಬುರು ಅಲ್ಲ ಕೂಡ ಜೈಕ್ ಓಪನ್ ಅಂತ ಮೆಲ್ಲ ಕೊರ್ಪುನಾರ ಅದು ಚಟ ಒಂದು ಬಟ್ಟೆ ಅವು ಬಟ್ಟೆ ಉಂಟು ಓಪನ್ ಅಂತ ವರ್ಷ ಫ್ಲೈಟ್ ಬೋರ್ಡಾಯ ಅದೇ all one for open ಸಾಯಿನ ಬ್ಯಾಗದ ಪೂರದೆತ್ತದು ಕೈ ಬಿಡೊಂದುಲ್ಲೆ ದಾದ ಬಿಡು
ಎಂಕಲ್ ಪಿಂಕ್ ಚಿಪ್ಸ್ ಸ್ಪೈಸಿ ಉಂಟು. Ama mau kok tahu kan? Pink chips show kondo. Yummy yummy. Eno flavors ayo? Mexican chicken, tomato. ಚಿಪ್ಸ್ 3 ಬೀಡಿಯಾ ಒಂಜಿ ಪ್ಯಾಕೆಟ್ ಚಿಪ್ಸ್ಗ 3 ಬೀಡಿ. अंकल मैंगलोर रीच आया. साई ಏರಾ ಆಯನ ಚಿಕ್ಕ ತಿಕ್ಕೆ ಚಿಕ್ಕ ಸನ್ಲೈಟ್ ಬತ್ತುಂಡೆ ಬರ್ಸ ಬೈದುಂಡತೆ ಬರ್ಸ ಬೈದುಂಡೆ ಊರಿಗೆ ಬರ್ರೆ ಬರ್ಸ ಬೈದಿನ ಊರಿಗೆ ಬರ್ತದ. ಫಸ್ಟ್ ಬ್ರೇಕ್ಫಾಸ್ಟ್ ಸೇಮೆ ದಡ್ಡೆಲ್ಲ ಚಿಕನ್ ಸಾರ್ಲ ಬೊಕ್ಕ ಊಡ್ದ ಕೋರಿದ ಏನೋ ಪುಳಿ ಮುಂಚೆ ಅತೆ ಮಾಮಿ ಇಂದು ಪುಳಿ ಮುಂಚೆಯಾ ಪುಳಿ ಮುಂಚೆ ಬ್ಯಾಟಿಂಗ್ ಬರೀ ತುಲೆ ಬ್ಯಾಟಿಂಗ್ ಅನ್ಕೊಂಡು ಮನಿ ಮುಂಚೆ ಎಂಕಲ್ ಬತ್ತದ ಜೈಜ್ಜ ಇತ್ತ ಒಂಜಿ ಏನ ಡಾಕ್ಯುಮೆಂಟ್ ದ ಬೇಲೆ ಉಂಟಂಚ ಎಂಕಲ್ನ ನಿಯರೆಸ್ಟ್ ಪಂಚಾಯತಿಗೆ ಪೋಂದುಲ್ಲ ಅಂತ ಸಾಯಿ ಅಂತ ಕೋರಿದ ಪಿರ ಉಲ್ಲೆ ಸಾಯಿ ಔಟ್ ಪೋಂದುಲ್ಲೇರ್ ಓಲ್ಲೇರ್ ಸಾಯಿ ಮನ್ಪುಲೆ ಎಂಕಲ್ ಫೋರಮ್ ಮಾಲ್ ಬರ್ತೀನಿ ಎಂಕಲ್ ಸಾಯಿ ಲಂಡನ್ ಬಸ್ ಒಂಜಿ ರೌಂಡ್ ಮುಗಿಂಡ ಸಾಯಿ ನೈಸ್ ನೈಸ್ ಯು ಲೈಕ್ ಇಟ್ ಓಕೆ ನನ್ನ ಎಂಗಲ ಊರಿಗೆ ಬರ್ತದೆ ದಿವಾಲಿ ಅವನು ದಿವಾಲಿ ಒಂದ್ಸಲ ದಕ್ಕೋಲಿ ಎಂಚಿ ಎಂಕಲ್ನ ಏನ ಬರ್ಸಲ ಬರೋದುಂಡು ಆಯ್ತೊಟ್ಟಿಗೆ ಎಂಕಲ್ನ ಲೇಟ್ ದಿವಾಳಿ ಎಂಕಲ್ನ ಲೇಟ್ ದಿವಾಳಿ ಬರ್ಸ ಬತ್ತದ ಬೊಲ್ಲ ಬೈತಿವಕ್ಕೆ ಎಂಕಲ್ ಪಟಾಕಿ ಹೊಡೋದಿಲ್ಲ. ಬರ್ಸ ಬರ್ತದ ಫುಲ್ ಚಂಡಿ ಆತುಂಡು ಅದ ಚಲ್ ಇತ್ತಲ್ಲ ಮಸ್ತ್ ಬೊಲ್ಲ ಬತ್ತುಂಡು ಅತ ಮೋರ್ ಆಯ್ತು ಮೂಲ ಎದುರು ಬಲ್ಲೆ ಈ ರೋಡೆ ಪಿರ ಪಿರ ನೀರು ಬರ್ಪುಜಿ ಮೂಲ್ ಬಲೆ ಮೂಲು ಉಂತುಲೆ ಮಮ್ಮ ಒಂದಿನ ಅಲ್ಪ ಉಂತುಲೆ